ಈ ಬೆಮ್ಮೆರಂದು ಪನ್ಪುನ ಐಕ್ ಆ ಬೆಮ್ಮೆರಂದು ಪನ್ನಗ ನೇ ಈ ಶರೀರದಲ್ಲಿ ಪೂರ ಸೃಷ್ಟ್ಯಾಪನೆ ಮುಲ್ಪಾರ್ದು ಬೆಮ್ಮೆರ್ದೆ ಇಡೀ ಪಾಠ ಬ್ರಹ್ಮ ಗ್ರಂಥಿ ವಿಷ್ಣು ಗ್ರಂಥಿ ರುದ್ರ ಗ್ರಂಥಿ ತ್ರಿಶಕ್ತಿಲು ಅಂಚನೆ ಎಕಡೆ 14 ಬಂಡ ಆ ಈ ಊ ಪನ್ನಗ 14 ಆಂಡು ಅಂಡ ಉಲಯೇ ಪರಶುರಾಮ ಇತ್ತಿನೆಟ್ಟೆ ಬೇರ್ಮೇರಾಯಿನಿ ಹೌದಂಡೆ ಈರು ಫಸ್ಟ್ ದೇಹ ಭಾವ ಹೊಡ್ದು ಅಂತೋಳು ಈ ದೇಹ ಭಾವ ಬುಡಂದ ಇರಗೆ ಎಂಚ ಪರಶುರಾಮೆ ತಿಕ್ಕುನಿ ದೇಹ ಭಾವ ಬುಡೋಡ್ದಿತ್ತಿನ ಪರಶುರಾಮೆ ಹೊರಡು ಪರಶುರಾಮೆ ಬತ್ತಂಡ ಬಕ್ಕ ಇರಗೆ ಪೆಂಚ ಸೃಷ್ಟಿ ಆಪಣು ಬೆಮ್ಮೇರಿಯರು ಲೆಕ್ಕೆ ಸಿರಿಯರು 7 ಏರು ಸಿರಿಕ ನಕುಲು ಏರಿಂದ ಪೂರ ಕಥೆದಾದ ಪೂರ ಇರಗೆ ಗೊತ್ತ ಪರಶುರಾಮೆ ಆವಂದೆ ಪರಶುರಾಮೆ ದಾದ ಬಂದು ನನ್ನಲ್ಲ ಗೊತ್ತಾಯ್ತೆ ನಿಕ್ಲು ಯೋಗೋ ಈ ಜೋಗ ಪನಪನಂಚಿನ ಸಬ್ಜೆಕ್ಟ್ ದುಂಬು ಪಾರ ಸಾಧ್ಯನೇ ಇಚ್ಚು ನಾನು ಪರಶುರಾಮೆ ಮೇನ್ ಫಾರ್ಮುಲ್ ನೀನು ನಾಯಿ ಬ್ರಾಹ್ಮಣೆ ಬಂದು ಇರು ವಿರೋಧ ಮಲ್ತಕು ನಾಯಿ ಬ್ರಾಹ್ಮಣೆ ಅಂಡ ಮೂಲು ಈತುಪುರ ಮಲ್ತೀನಿ ಏರೆಗ್ ಬ್ರಾಹ್ಮಣೆರೆಗ ಎಂಕುಲತೆ ಮೂಲುಪ್ಪುನಿ ನೀನು ದೈವ ಆರಾಧನೆ ಈತುಪುರ ಮಲ್ಪು ಪರಶುರಾಮ ತತ್ವನಿ ಏರು ಫಾಲ ಮಲ್ಪುನಿ ಏರು ಎಂಕುಲು ನೀ ಎಂಕುಲೆ ಇಜ್ಜಿ ಬಂಡ ಎಂಕುಲು ಇಜ್ಜಿ ಬಂಡ ಎಂಕುಲು ತುಳುವೇಶ್ವರಲ್ಲಿ ಇಜ್ಜಿ ಬಂದು ಯಾಪನೆ ಬಿಡ್ದಾತನು ನಾನು ಆ ಮುಲ್ಲಾಲ ದೇವಿ ಇಜ್ಜಿ ಬಂದು ಯಾಪನೆ ಬಿಡ್ದಾತನು ಈ ನಿಕ್ಕಲ ಬಸೂಡ ಪಂಜುರ್ಲಿ ಅವು ಪಾಳು ಊರ್ದುಂಡು ಅಲ್ಲಿ ಏರ್ಲೆಜ್ ಕಟ್ಟುನ ಒಂಜಿ ಪೂಜಾರಿ ಬೋಡು ಕಟ್ಟರೆ ಏರ್ಲೆಜ್ ಪೂಜಾರಿ ಬಗ್ಗೆ ಕಟ್ಟುನಿ ಅವ್ರು ರಡ್ಡು ಬಳೆ ಉಂಡು ಕರ್ಸಲೆ ಉಂಡು ಗಗ್ಗರ ಉಂಡು ಪೂರ ಉಂಡು ಕಟ್ಟು ಪಾಡ್ನೇರಿಗೆ ಅಂಚನೆ ಎಂಕುಲು ಎತೋ ಕಳೆ ಒಂದ ಮೂಲು ಬಕ್ಕ ವೈದಿಕ ಸಂಸ್ಕೃತ ಈತು ದೇವಸ್ಥಾನ ಪೂರ ಉಂಡದು ಇದು ಪೂರ ಬಕ್ಕದ ದೇವಸ್ಥಾನ ಸುರು ಎಂಕುಲೇ ಪೂಜೆ ಮಲ್ಪನಂಚಿನ ದೇವಸ್ಥಾನ ಮೂಲಿತ್ತು ಅವು ಪೂರ ಪರಶುರಾಮ ತತ್ವದ ದೇವಸ್ಥಾನ ಅವಳು ಇರೆಗ್ ಮಡಿ ಮೈಲಿಗೆ ಅಂಚನ ವಾ ವಿಷಯಲೆಜ್ಜಿ ಇನಿ ಉಂಡು ದಯ ಬನ್ನಗ ಅವು ವೈದಿಕ ಪರಂಪರೆ ಬನ್ನಾಗ ಅವು ಪೂರ ಉಂಡು ಅವು ತಪ್ಪುದಾಲತ್ತು ಇದು ಎಂಕಲ್ನ ಬಂದಂಜಿತ್ತನದ್ದು ಅವು ಇತ್ತು ಎಂಕುಲು ಕೂಡ ಬಿರಕ ನೋಡು ಅಪ್ಪಗ ಮಾತ್ರ ಬೆಮ್ಮೆರ್ಲ ಬರ್ತಾರೆ ಈರ್ ಆರಾಧನೆ ಉಪಾಸನೆ ಮಲ್ಪುನ ಈರ್ನ ರೀತಿಲಿ ಬೋಪಾರ ಯಾನ ಆರಾಧನೆ ಉಪಾಸನೆ ಎನ್ನ ರೀತಿಲಿ ಎನ್ನ ರೀತಿಲಿ ಬೋಪು ನಾವು ಮದುವೆ ಆಯ್ನೆಟ್ಟು ಈರ್ನ ರೀತಿಲಿ ಮಲ್ತಂಬ ಕಾರಣ ಆತೆ ನನಗ ಯಾನ್ ಮಲ್ತಿಜಿ ಯಾನ್ ಮಾಡಿ ಇಡೀ ದಿನ ಮೂಲ ಪೆಟ್ಟು ಆ ರಾಜೆ ಈ ದಾಳಿ ಅವು ಬ್ರಿಟಿಷರು ಏಮೆ ಬನ್ನಗ ಈ ಪಾಪದ ಒಂದು ಕೋಮನ ಕಟ್ಟೋದ ಎಂಚ ಬದುಕುನಿ ಓಲ್ ಬದುಕುನಿ ತಿನ್ಪುಲೆಂಜ ಬರ್ಸ ಬರವತ್ತನ ಮಲ್ಪುಂದದ ಒಂಜೇ ಕಡೆ ಟಿಕಾನ್ ಇತ್ತಿನ ಮಲ್ಲ ಬಿಲ್ಡಿಂಗ್ ಬರ ಕಟ್ಟದ ಅದನ್ನ ಒಂಜಿ ಬದುಕೊಂದಿತ್ತು ಇನ್ನು ಅಂಚ ತಿನಿ ಮೂಲು ಎಲ್ಲ ಅಲ್ಪ ಆ ಕೋಟೆಡು ಈ ಕೋಟೆಡು ಓಲ್ ಬದುಕುದೇನ ಎಂಚ ಬದುಕುದೇನ ಏತು ಬಂಗ ಬೈದೇನ ಏರೇ ಗೊತ್ತು ಇನಿ ಎಂಕ್ಲೆ ಬಾರಿ ಶೋಕು ತೋಜು ನಿಂದು ನಾನು ಎಂಕುಲಿತ ಕೂಡ ಮೂಲನು ಪಿರಕ ನೋಡು ಅವಾಗ ಈ ಸಾಧಿ ವಿದ್ಯೆ ಮನಗ ಮಸ್ತೇಂದ್ರನಾಥರು ದೇಹ ಭಾವ ಬಡ್ದು ಪಾತಾಳಗು ಪೋಯರು ಮನ ಲಿಂಗದ ದಕ್ಷಿಣ ಧ್ರುವಟ್ಟು ಪೋದು ಅಂತೇರು ಅರೆನು ಗೋರಕ್ಷನಾಥೆ ಪೋದು ತಿರ್ತದ್ದು ಕೂಡ ಮಿತ್ತು ಲೆತ ಬರ್ರೆನು ಆ ಲೆತೊಂದು ಬರ್ನಾಗ ಬಾಯಿಡು ಬಂಡಿನೆತ್ತಾರೆ ಅದು ಡಮಾರು ಬಟ್ಟಿನಿ ಚಲೋ ಮಸ್ತೇಂದ್ರ ಗೋರಕ್ಕಾಯ ಹೇನು ಈ ಶಬ್ದ ಕೇಣ್ಣಕ್ಕನೆ ಮಸ್ತೇಂದ್ರನಾಥರಿಗೆಲ್ಲ ಗೊತ್ತಾಂಡು ಇಂಬೆ ಬೈದೆ ಇತ್ತಾಯ್ತದ ಬಲ್ತೆ ನಾಗೇಶ್ವರಿನ ಸಮ್ಮೋಹಿನಿಗೂ ಒಳಪಟ್ಟದು ಉಪ್ಪು ನಂಚಿನ ಮಸ್ತೆ ಮನಗ ದೇಹ ಭಾವನು ಬುಡ್ದು ಆ ಲಿಂಗ ಶರೀರಿಯಾದ ಉಂತಿನಂಚಿನ ಮಸ್ತೇನಾಥನ ಪಿರ ದೇಹ ಭಾವಗಂತೆ ಕನ ಹೊಡೆದಿತ್ತು ಈ ಶಬ್ದ ಹೊಡಿತು ಇನ್ನು ಶಬ್ದ ಚಲೋ ಮಸ್ತೇಂದ್ರ ಗೋರಕಾಯ ಹೇ ಪನ್ನಗ ಮಸ್ತೇನಾಥ ಮನ ಫೀಲಿಂಗ್ ಗೋರಕ್ಷನಾಥ ಬನ್ನಗ ತರತನೆತ್ತಿರಿದು ಪಾದ ಮುಟ್ಟ ಇರ್ನ ಉಲೈಡೆ 14 ಲೋಕಲುಂಡು ಆ 14 ಲೋಕಲನ್ನು ಪತ್ತೊಂದು ಇಡೀ ಬ್ರಹ್ಮಾಂಡದ 14 ಲೋಕಲೆಲ್ಲ ನಿಯಂತ್ರಣ ಮಲ್ಪನ ಗುರು ಆಯೇನು ಆಯ್ತದ ಮಲ್ತೆ ಡಮರು ಬಟ್ಟಿ ಬಣ್ಣಗ ಎಂಕ್ಲಿನಿ ಚರ್ಮದ ಉಂಚ ಬೊಟ್ಟು ಡಗಡಗ ಮಲ್ಬ ಅವು ಡಮರೇ ಅಂಡ್ ಈ ಡಮರು ಎನ್ನ ಶರೀರನೇ ಡಮರು ಇದೇ ಕೊಂಚ ಪೆಟ್ಟುಪಾಡು ನೀ ಮೂಲಾಧಾರ ಕೊಂಚ ಪೆಟ್ಟುಪಾಡು ಅದಕ್ಕೆ ನೂಲು ತಿಗಲಗಿಂಚ ಕಟ್ಟುದು ಈ ನೂಲು ಒಂಜಿ ಪೆಟ್ಟು ಇಡಕ್ ಪಾಡು ಒಂಜಿ ಪೆಟ್ಟು ತಿರ್ತಪಾಡು ಟಕ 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 ಹಾಕು ಈತನಗ 54 ಅಕ್ಷರಲು ಹಿಂದೆ ಪಿರ ಎವರ್ಪುಂಡು ಇಂದು ಬರ ವಿಜ್ಞಾನ ಭೈರವ ತಂತ್ರ ಬಕ್ಕ ಮಹೇಶ್ವರ ಸೂತ್ರದ ಕಥೆ ಇಂದು ಈ ಮಹೇಶ್ವರ ಸೂತ್ರಡು ಡಮಾರೋಡು ಎಂಚ ಅಕ್ಷರಲು ಪುಟ್ಟುಂಡು ಈ ಅಕ್ಷರಲು ಪೂರ ಪುಟ್ಟುಂಡು ಎಂಕಲ ಉಲಾಯ್ಡೆ ಈ 7 ಚಕ್ರದನೇ ಕಥೆ ಇಂದು ಅಂಡ್ ಅವ್ನು ಪಿದೈಡ್ ಬಂದಾಗ ಡಮಾರು ಅಂತ ಶಿವನ ಡಮಾರು ಉಡ್ದು ಪುಟ್ಟುಂಡು ಆ ಶಿವನ ಡಮಾರು ಒಲ್ಕನ ಮೂಲಿ ಶರೀರನೇ ಶಿವನ ಡಮಾರು ಶಿವ ಆಕಾಶ ಸ್ಪೇಸ್ ಸುತ್ತ ಉಪ್ಪುನೇ ಸೊ ಅಂಚ ಶಬ್ದ ಪುಟ್ಟುನಾಗ ಒಲ್ದು ಪುಟ್ಟುಂಡು ಅಪ್ಪನ ಮೂಲಾಧಾರದು ಆಜ್ಞಾ ಚಕ್ರ ಮುಟ್ಟೊಪ್ಪುನ ಆಜಿ ಚಕ್ರಲು ಎಡ್ದು ಈ 54 ಭೈರವೇರು 54 ಶಬ್ದಲು ಪುಟ್ಟುಂಡು ಇನ್ನೆಂತ ಪುಟ್ಟುಗು ಏರು ಕಾರಣವನ್ನ ಗೋರಕ್ಷಣ
ಅಂದ ಅಪ್ಪ ಇಂದಕ್ಕೆ ಸಾದಿ ವಿದ್ಯೆ ಪನಗ ಚಕ್ರದ ವಿದ್ಯೆ ಅಂದ್ ಸರಿಗಮ ಪದನಿ ಬಂದು ಉಂಡು ಆತ ಚಕ್ರದ ವಿದ್ಯೆ ಸೊ ಇಂಚಿನ ವಿದ್ಯೆಯನ್ನು ಮುಕ್ಕಲು ಕೊರಿಯರು ಕೂಡ ದುಂಬು ಗೊರ್ತಿನೇ ಬೇತೆ ವೈದಿಕದ ಸಿಸ್ಟಮ್ ಗೊರ್ತಿನಕಲು ಬೇತೆ ಮೂಲ ಆಂಡ ವೈದಿಕದ ಸಿಸ್ಟಮ್ಗಳ ಇರ್ನ ಆದಿ ವಿದ್ಯೆಗೆ ದತ್ತಾತ್ರೇಯ ಅವಲ್ಲ ದತ್ತಾತ್ರೇಯ ಮೂಲ ದತ್ತಾತ್ರೇಯ ಅಂಚನೆ ಪರಶುರಾಮೆ ರಾಣ್ಯಾಂಡಲ್ಲ ಪರಶುರಾಮೆ ಅವೇನು ಬುಡ್ದ ತೈಡೆಗೆ ಬರ್ತೀನಿ ಯಾ ಭೂಮಿ ಮಲಿನಾತನು ಬಂದದ ಈ ಭೂಮಿಗೆ ಬರ್ತೀನಿ ಹೊಸತ್ತೆಂಕ್ ಬೋಡು ಅಪ್ಪ ಈ ಭೂಮಿ ಮಲಿನ ಆವಂದಿನ ಭೂಮಿ ಅಂಡ್ ಇತ್ತೆಂಕ್ಲು ಇಂಡಸ್ಟ್ರಿ ಪ್ರಮಲ್ತು ಲಗಡ್ದ ಅಂಡ್ ನಿಜವಾದ ಈ ಭೂಮಿ ಸಹಜವಾದ ಕೃಷಿ ಅವು ಇನ್ನು ಪ್ರಮಲ್ತೊಂದು ಬದುಕೊಂದು ಇತ್ತದುಂಡ ಎಂಕ್ಲ ದೈವ ದೇವರ ನಾಗೆ ಭೂತ ಇಂಚ ಇಂದೇ ಪದ್ಧತಿ ಎಂಕ್ಲು ಇನಿಕಲ ಇತ್ತದುಂಡ ಎಂಕ್ಲಿಗೆ ಶುದ್ಧತೆನೆ ಇಜ್ಜಿ ದಾಪಡೆ ಇವ್ರು ದೇಹ ಭಾವ ಬಡ್ದು ಉಂತಿನಂಚಿನ ಭೂತನ ದೈವನ ಉಂಡೊಂದಿತ್ತುಂಡ ಐಕ್ ವಾ ಶುದ್ಧತೆ ಅವು ಲಿಂಗ ಶರೀರ ಲಿಂಗಂ ಆಕಾಶ ಮೂರ್ತಿ ಆಕಾಶದ ಮೂರ್ತ ರೂಪ ಐಕ ಅವೇನು ಕುರೆ ಮಲ್ಪೆರೆ ಸಾಧ್ಯನೇ ಇಜ್ಜಿ ಕುರೆ ಭೂಮಿನ ಮಲ್ಪೆರೆ ಹಾಪುಂಡು ನೀರಿನ ಮಲ್ಪೆರೆ ಹಾಪುಂಡು ಗಾಳಿನ ಮಲ್ಪೆರೆ ಹಾಪುಂಡು ಅಂಚನೆ ಸ್ಮಶಾನದ ತೂ ಕುರೆ ಅಂಚೆ ಆಕಾಶ ತತ್ವನ ಕುರೆ ಮಲ್ಪೆರೆ ಹಾಪುಜಿ ಎಂಕಲ್ನ ಈ ಪೂರ ಈ ಆಕಾಶ ತತ್ವದ ಕತೆ ತುಳು ತುಡಾರು ಪೂರ ಪನ್ನ ಗೋಯನ್ ಬಣ್ಣಿ ಅವೇ ತೂನು ಓ ದೀಪದ ತೂ ಆ ದೀಪದ ತೂ ತೀರ್ಥದ ಮಿತ್ತದ ಅರಳುನಿ ಅಂಚನೆ ಎಂಕಲ್ನ ತೀರ್ಥದ ಮೂಲಾಧಾರ ಮಿತ್ತಿಗಿಂದ ಅರಳೊಂದು ಉಂಡು ತೂತ ಇನ್ನೊಂದು ಫ್ಲೇಮ್ ಮೂಲ ಉಂಡು ಸುತ್ತ ಇಂಚ ಏಳು ಚಕ್ರದ ಮುಖಾಂತರ ಪರತದ ಇಂಚ ತೀರ್ಥ ಪರಪುಂಡು ಕೂಡ ತೀರ್ಥದ ಪರಪುನಾಗ ಮೂಲಿತ 7 ಕಲ್ಲರ್ದ ತೂ ಇಂದ ವಿದೆ ಅರ್ಪುಂಡು ಪನ್ನಾಗ ಅವು ತೀರ್ಥದ ಮಿತ್ತು ಬತ್ತನ ಮನಾಗ ಆಡಾರ್ನು ಐದು ತುಡಾರು ತೂ ಆಡಾರು ತೂ ತೀರ್ಥದ ಮಿತ್ತು ಬತ್ತನು ಐದು ತುಳು ಅನ್ಕುದಾರು ಪನ್ನಾಗ ಮೂಲು ತುಳು ಬನ್ಪುನಂಚಿನ ವಸ್ತು ಒಂಜಿ ಸ್ಥಿತಿ ಎಂಕಲ್ನ ಉಲೈಡೆ ಉಂಡು ಅವು ಎಂಕಲ್ನ ಮೂಲ ಸ್ಥಿತಿ ಈ ಸ್ಥಿತಿಗೆ ಕಾರಣ ಇನ್ನು ನಾಗಲೋಕ ಆದುಪ್ಪೋಡು ಪರಶುರಾಮ ಸೃಷ್ಟಿ ಮಲ್ದುಪ್ಪೋಡು ಬೆಮ್ಮೇರು ಅವೇನು ಫಲವಂತಿಕೆ ಕೊರ್ದುಪ್ಪೋಡು ಬೆಮ್ಮೇರು ಫಲವಂತಿಕೆ ಕೊರ್ರ ಒಂಜಿ ರಡ್ಡು ನಮನೆ ದತ್ತು ಆಹಾರ ಪದ್ಧತಿ ಬೇತೆ ಜಾತಿ ಪದ್ಧತಿ ಬೇತೆ ಇಂಚು ಬೆತೆ ಬೇತೆ ನಮ್ಮನ್ನ ಅರಿಕುಲ್ ಪುರಂಡು ನನ್ನ ಕಾಲರಿ ಬಂದು ಅಡೆ ಒಂಜಿ ಅರಿ ಬನ್ನ ಐಟು ಕೂಡ ಬೆತೆ ಬೇತೆ ನಮ್ಮನೆದ నేను పూర సృష్టి మల్పునంచిన ఆ బెమ్మేరు మూలే ఉప్పు ఎంకల్న ఉలాయిడు ಅವನು ಎಂಕಲ್ನ ಉಲಾಯ್ದ ಬ್ರಹ್ಮೇರನ ಎಂಕುಲು ತೆರಿಯೋಡು ಕಲ್ಪೋಡು ಒಂದು ಇತ್ತಂಡ ಎಂಕುಲು ಈ ಜೋಗ ಪನ್ಪುನಂಚಿನ ಒಂಜಿ ಹೊಸ ಒಂಜಿ ವ್ಯವಸ್ಥೆನ ಎಂಕುಲು ಪ್ಲಸ್ ಕನೋಡು ಪಿದೈ ಎಂಚ ಬಾಕಿದ ಪೂರ ಎಂಕುಲು ಶಾಲೆ ಓದು ಕಲ್ಪ ವೇದ ಇರು ಕಲ್ಪೆರೆ ಹಾಪುಂಡು ಉಪನಿಷತ್ ಕಲ್ಪೆರೆ ಹಾಪುಂಡು ಪುರಾಣ ಕಲ್ಪೆರೆ ಹಾಪುಂಡು ಐಕ್ ಬೋಡೈನ ಸಾಹಿತ್ಯ ಉಂಡು ಇನ್ನೇನು ಕಲ್ಪೆರೆ ದಾದ ಉಂಡು ವಾ ಪುಸ್ತಕ ಓದು ಕಲ್ಪುನಿ ನಾಸ್ತಿಕರಂಚಿನ ಬರತಿನಂಚಿನ ಪುಸ್ತಕಗಳು ಸುಮಾರು ಉಂಡು ಐಟಿರ ಕಲ್ಪೇರಾಪುಜಿ ಐಟಿರು ಓದುನ ಎಲ್ಲ ನಾಸ್ತಿಕ ವ್ಯಾಪಾರಿ ನಾಸ್ತಿಕ ಯಾರ ಬಲ್ಲಿ ಇರು ಓಯ್ಬೇಕವು ಇದು ಆಸ್ತಿಕ ಅವಡು ಇರು ಓದು ನಗನ ಇರ್ನ ಉಲಾಡವು ಜಾಗ್ರತ ಅವಡು ಮಂತ್ರ ಪಂಡದತ್ತು ಒಂಜಿ ಕಾರಡು ಉಂತದ ಬುರತ್ತು ಇಂಚನೆ ಸಹಜವಾದ ಉಪ್ಪುನಂಚಿನ ವಸ್ತು ಅವು ಸಹಜವಾದ ಇತ್ತೆಲ್ಲ ಉಂಡು ಪ್ರತಿ ಓರಿನ ಉಲಾಡ ಅವೇ ಉಪ್ಪುನಿ ಎಲ್ಲ ಇರು ಶರೀರ ಬುಡ್ನಾಗ ಈರುಂದಿ ಏತು ಮುಟ್ಟ ಈರು ಪನ್ನೊಂದುಲ್ಲರು ಆಯೇನೆ ಪಿದೈ ಬತ್ತು ನಾವು ಯಾನತ್ತು ಯಾನು ಬೇತೆ ಯಾಕಂಡ್ ಮುಟ್ಟ ಆಯೇನೆ ಬಂದಿನಿ ಯಾನದು నేను ಮನಸ್ಸು ಒಂದು ಪುರ ಸೇರ್ದು ಯಾನು ಅರವಿಂದೆ ಎಂದಾಯ ಅವೇ ಈ ಶರೀರ ಬುಡ್ದು ಯಾನು ಇತ್ತೆ ಪಿದೈ ಬತ್ತೆಂಡ ಎಂಗೆ ಇತ್ತೇನೆ ಗೊತ್ತು ಯಾನು ಅರವಿಂದೆ ಎತ್ತು ಹಬ್ಬ ಒಂಜಿ ಬಂದ ನೋಡುದು ಪಿದೈ ಬತ್ತಿ ಲೆಕ್ಕ ಇನ್ನು ಬಂದನ ದಾಪಡ ಮೂಲು ಈ ವಂಶವಾಹಿನಿ ಉಂಡು ಆ ವಂಶವಾಹಿನಿದ ಇನ್ಫಾರ್ಮೇಶನ್ ಉಂಡು ಐಕ್ ಎಂಚೆಂಚಿನ ಆವಡು ವಾವ ಪ್ರಾಯ ಅವು ಪೂರ ಮಾಹಿತಿ ನೆಟ್ಟು ಐಕ್ ಸರಿಯಾದ ಇವೆ ಬೇಲೆ ಮಲ್ತಂದು ಪೋಡು ಇತ್ತಿನ ಬತ್ತಿನ ಅವನು ಯಾಪ ಈ ಶರೀರ ಈ ಪೂರ ವಿದ್ಯೆಲು ಸಾದಿ ವಿದ್ಯೆ ವರೆ ಮುಟ್ಟು ಈ ಪೂರ ವಿದ್ಯೆಲು ತುಳುನಾಡದ ಮೂಲ ಜನಪದಗೆ ಇಂಚು ಸಂಪರ್ಕ ಅಂಚದ ಒಂಜಿ ಯಾನ್ ಪನ್ನೊಂಜ ಮನ್ನಗ ಈ ಇಂದಕ್ಕೆ ದಾಲ ಎಕ್ಸ್ಟ್ರಾ ಕಲ್ಪೆರಜ್ಜಿನ ಮಂಡೆ ಅಂಡ ಅವನು ಸಹಜವಾದ ಒಂಜಿ ಬದುಕು ನಾಥ ಪಂಥದ ಐತೆ ಪಣ್ಣು ಪನ್ನೆ ಯೋಗಿ ತತ್ವದ ಯೋಗ ತತ್ವದ ಸಿದ್ಧಾಂತಗಳು ಸರಿ ಇರೆಗ್ ಷಟ್ಚಕ್ರದ ಬಗ್ಗೆ ಜಾಗೃತಿ ಆಪನವು ಅತ್ತಂದಂಡ ಈರು ಪಣಪುನ ಬೆತೆ ಬೇತೆ ಅಕಾರಾದಿ ವಿದ್ಯೆಲು ಅತೆ ಅಕಾರಾದಿ ವಿದ್ಯೆಲು ಕಕಾರಾದಿ ವಿದ್ಯೆಲು ಅತೆ ಒಂದು ಪೂರ ವಿದ್ಯೆಲು ಅಂಚಿತ್ತಿನ ಸಾಧಕಗೆ ಮಾತ್ರ ಅವು ಸಾಧಕಗೆ ಮಾತ್ರ ಯಾಂಪಣಪುನೇ ಸಾಮಾನ್ಯ ಅವೇ ಕಾಂಡೆ ಲಕ್ಕದು ಸತ್ಯುಳೆ ಬಣ್ಣದ ಲಕ್ಕದು ಕೈಕಂಜಿಲೊಟ್ಟಿಗೆ ಬೋದು ಕೃಷಿ ಬದುಕಿನ ಮಲ್ತೊಂದು ಐತ ಒಟ್ಟಿಗೆ ಸತ್ಯದ ಅನ್ವೇಷಣೆ ಬೋದು
ಆ ಸತ್ಯವನ್ನು ಸಾಕ್ಷಾತ್ಕಾರ ಮಲ್ತನಂಚಿತ್ತಿನ ಆರಾಧನೆದ ನಡುಟು ಪ್ರಕೃತಿಯ ದೇವರನ್ನು ತೂಯಿನಂಚಿತ್ತಿನ ಮೂಲ ಜನಪದರಿಗೆ ಒಂದು ಸಂಬಂಧ ಸಂಪರ್ಕ ಎಂಚಾಂಡು ಉಂಡು ದಾಮಿನ ಮೂಲ ಜನಪದ ಅಂತ ಕಾಡು ಗುಡ್ಡ ಪುರೈತೆ ಅಕ್ಲಿಗೆ ಅಕ್ಲನೇ ಒಂದು ಆರಾಧನಾ ಪದ್ಧತಿ ಇರ್ತಾರೆ ವ್ಯವಸ್ಥೆ ಅದು ಅಕಲ್ನ ಈ ಆರಾಧನೆ ಪದ್ಧತಿ ನಮ್ಮ ತೂಯರೆ ಪೋಂಡ ನಮ್ಮ ತೂನಗ ಬೇತೆ ಬೇತೆ ವಿಭಾಗಗಳು ನಂಗೆ ತಿಕ್ಕೊಂಡು ನುಪ್ಪು ನಾಡು ಬತ್ತಿನ ಕತೆ ತಿಕ್ಕೊಂಡು ನುಪ್ಪು ನಾಡು ಬತ್ತಿನ ಕತೆ ತಿಕ್ಕೊಂಡು ಕುಡು ಅರಿ ನಾಡು ಬತ್ತಿನ ಕತೆ ತಿಕ್ಕೊಂಡು ಕುಡರಿ ನಾಡು ಬತ್ತಿನ ಕತೆ ತಿಕ್ಕೊಂಡು ಕುಡು ಅರಿ ಬೇತೆ ಅವು ನಾಡು ಬತ್ತಿನ ಕತೆ ತಿಕ್ಕೊಂಡು ಕುಡರಿ ನಾಡು ಬತ್ತಿನ ಕತೆ ತಿಕ್ಕೊಂಡು ನಂಗೆ ಕೊಂಚೊಂಚಿ ಪಂಡ ತಿಕ್ಕೊಂಡು ಐತ ಒಟ್ಟಿಗೆ ನಮ್ಮ ಮೂಲಿತ್ತಿನಂಚಿತ್ತಿನ ಪ್ರಾಣಿ ವರ್ಗೋಲೆಡೆ ನಮಕ್ ಸಾಂಕುನ ಪ್ರಾಣಿ ಹೋವು ಮುರ್ಗೋಲು ಅತ್ತಂಡ ಜೈಪುನ ಮುರ್ಗೋಲು ಇವು ತಾಂಕುನ ಮುರ್ಗೋಲು ಜೈಪುನ ಮುರ್ಗೋಲು ಅತ್ತಂದಂಡ ಅವೇನು ತಡೆ ಮಲ್ಪೋಡಾಯನ ಪಂಡ ಜೈಪೆ ರಾಮಂದಿನ ಮುರ್ಗೋಲವು ಪೋಡಿನ ಆಯ್ನ ಮುರ್ಗೋಲವು ಅತ್ತಂಡ ಸರೀಸೃಪೋಲೆಡೆ ಒಂದೇನು ಪೂರ ತನ್ನ ಅಂಕೆಡದೀವಣ್ಣ ಅಂಕೆಡದೀಯರೆ ಆವಂದಿನ ಮುರ್ಗೋಲು ಅರ್ಥ ಆಯ್ತು ಅತನ ಆಹಾರ್ಯ ಮುರ್ಗೋಲು ಒಂದು ಓವು ಪಂಡದ ವಿಭಜನೆ ಮಲ್ತಿನಂಚಿತ್ತಿನ ತುಳುತ ಮೂಲ ಜನಪದಗ ಒಂದು ಎಂಚ ಸಂಪರ್ಕ ಸ್ಪರ್ಶ ಬೆಮ್ಮೇರು ಪಂಡ ಈ ಬೆಮ್ಮೇರು ಪಂಪುನಂಚಿನ ತತ್ವನೇ ಈ ಮೂಲ ಜನಪದಗೂ ಇಂದು ಪೂರ ತೆರಿಪಾಯಿನಂಚಿನ ಅವು ತೆರಿಪಾದಿನಿ ತೀರುವರು ಉಲ್ಲರು ತಿರುವ ಒಂಜಿ ಸ್ಥಿತಿ ಉಂಚಾರು ಈಗ ದಾದನ ತೋಜಿಡು ಈಗ ದಾದನ ತೇರಿಂಡು ಈಗ ದಾದನ ಗೊತ್ತಾಂಡು ಅಂದ್ರೆ ದಾದ ತೋಜಿನಿ ದಾದ ಗೊತ್ತಾಯಿನಿ ಇರೆಗು ಇರು ಪೋಡಿಯಾರ ಇರೆ ಮರಳು ಸುರ ಅಂಡ ದಾದನ ಲಾಂಡ ಅದ ಅಂಚಿನ ವಸ್ತುನು ತೂನಗ ಈರೇಗ ಮರಳು ಸುರ ಆವಡೆ ಸೋಂಕಾಂಡ ಅಂಚ ಅಂಚ ಪೂರ ಇನ್ನೇನು ಪೂರ ಸರಿ ಮಲ್ಪೇರೆ ಯೋಗದ ಭಾಷೆ ಕನೆಯಾರೆ ಇತ್ತು ಜಸ್ಟ್ 2,100 ವರ್ಷದ ದುಂಬು ಈ ಯೋಗಿ ನಕ್ಲು ಬತ್ತ ಬಂಡಿ ಅವು ಪನ್ಪುನೇಡ್ದು ದುಂಬೆ ಪರಶುರಾಮಿ ದಾದ ಬಂತೆ ದೇಹ ಭಾವನು ಬುಡ್ದು ಅಂತೆರೇನೆ ಪರಶುರಾಮಿ ಇದು ಈತ ಪೂರ ಬನ್ನಾಗ ಒಂಚೂರು ನೆಕ್ಕವಲ್ಲ ಈತ ಪೂರ ಬನ್ನಾಗ ತುಳುನಾಡದ ಮೂಲ ಜನಪದ ತತ್ವ ಮೂಲ ಬರ್ಪುನಂಚಿತ್ತನ ಯೋಗ ತತ್ವ ನಿಗಲ್ಲ ಯೋಗ ತತ್ವ ಐತೊಟ್ಟಿಗೆ ವೈದಿಕ ತತ್ವಲು ಏರ್ಪಂಡ ಅವಲ ತಪ್ಪುದಲ್ಲ ಪೂರ ತತ್ವಲು ಒಂದು ಪೂರ ಮೇಳೈಸೈನಂಚಿತ್ತನ ತುಳುವ ನೆಲೈತೆ ಆತಂಡೆ ಅಂಡ ಏನ್ ಬಂದ್ಪನೆ ಮೂಲ ಎಂಚಗೆಂಡ ಆತನೇಟ ದಾಂತನಂಚಿತ್ತಿನ ಓವು ಆತನೇಟ ದಾಂತಿನಂಚಿತ್ತಿನ ಅಮೂರ್ತ ರೂಪೋಡು ತೂಪು ನಾವು ಅಮೂರ್ತ ರೂಪೋಡು ಮೂರ್ತ ರೂಪೋಡು ತೂಪುನ ಪಂಡ ಮುಗಮೂರ್ತಿಲು ಸೊತ್ತುಲು ಈ ಸ್ವರೂಪವು ದುಮ್ಮ ಆದಿ ನಮ್ಮ ತೂತಿನ ಎನ್ನ ಕನ್ನಡ ತೂತಿನ ದಿನಕ್ಕಲೇ ಉಂಡು ಮೂರ್ತಿದಾಂತೆ ಅಮೂರ್ತ ರೂಪಡ ಆರಾಧನೆ ಮಲ್ತೊಂದು ಬತ್ತಿನ ಹಾಗೆ ಕಾಸು ಬದುಕು ದಾಲ ದಾಂತಿನ ಬಿಡ್ತಾರೆ ಅಮೂರ್ತ ರೂಪಡೆ ತೂತಿನ ಆಯ್ಡ ಪೂರ ಆದಾಯ ಒಕ್ಕ ಕಲ್ಲಿಡುತ್ತೀಯೇ ಕಲ್ಲು ದಿಕ್ಕ ಕನಾಯರ ತಾಕತನ ಕಲ್ಲಿಡುತ್ತೀಯೇ ಒಂತೆ ಕಂಚಿ ಕಡೆ ಮುಟ್ಟಾನ ಕಂಚಿ ಕಡೆ ಮುಟ್ಟಿಡುತ್ತೀಯೇ ಐದಕ್ಕೆ ಬೊಲ್ಲಿಗಾನ ಬೊಲ್ಲಿಡ್ತೀವಿ ಬಂಗಾರಗಾನ ಬಂಗಾಡದೆ ಒಂದು ಪೂರ ಸ್ವರೂಪ ಬರೊಡ್ಡ ದುಂಬು ಇತ್ತಿನ ಸ್ವರೂಪ ಈ ಬತ್ತಿನ ಸ್ವರೂಪದಲ್ಲಿ ಎಂಚ ಗೋಡಿಂಡು ನಿರಾಕಾರ ಸ್ವರೂಪನೇ ಮುಗುಲ್ ಮಾತೆಲ್ಲ ಪೂರ ಆರಾಧನೆ ನಿರಾಕಾರ ಸ್ವರೂಪ ಲೆಕ್ಕ ಸೀರಿ ಬಂದಾಗ ಪ್ರೆಸೆಂಟ್ ಪೂರ ಉಂಡಂಚನೆ ಇದೀ ಪಾರ್ದನದ ಮೂಲ ತುಯ್ಯರೆ ಬಂಡ ಐತ ಬಗ್ಗೆ ನಮ್ಮ ಇದೇ ಸಾರ್ವಜನಿಕ ಅದೇ ಪಂತಜಿ ಎನ್ನ ಒಂಜಿ ಯಾನ್ ನಿಖಿಲ್ನಾಥ್ ಬಂಡ ಜಿಂದಾಲ್ತಿನ ಎನ್ನ ಒಂಜಿ ಮರ್ಗಿಲ್ ಬೇನಟಿ ಎಂಕ್ ತೂನಗ ಎಂಕ್ ಓಲ್ಲ ತಿಕ್ಕುಜಿಂದು ಐಟ್ ಪೂರ ನಿರಾಕಾರ ನಿರ್ಗುಣ ಸ್ವರೂಪಡೆ ಆರಾಧನೆ ಪೂನ್ ಇದೇ ಅರ್ಥಾನೆ ನಿರಾಕಾರ ನಿರ್ಗುಣ ಸ್ವರೂಪಡೆ ಆರಾಧನೆ ತೂತನೆ ಓ ಪ್ರಾಕೃತಿಕ ಶಕ್ತಿಲ್ಲ ಮಾತ್ರ ಬಂದ್ಬನೆ ವ್ಯಕ್ತಿಬೋದು ಶಕ್ತಿಯನ್ನು ವಿಚಾರಣೆ ಉಂದಕ್ಕೆ ಪೂರ ಈ ನಾಗನ ಆರಾಧನೆ ಅದಿಪ್ಪು ಅತ್ತಂಡ ಕೆಲವು ಸತ್ಯೊಳ್ನ ಆರಾಧನೆ ಅದಿಪ್ಪು ಅರ್ಥ ಸತ್ಯೊಳ್ನ ಆರಾಧನೆ ಅತ್ತಂಡ ಭೂತೊಳ್ನ ಪಂಡ ವ್ಯಕ್ತಿ ಸಹಿತದ ಆಪನಂಜಿದ್ದು ಭೂತತ್ವಗ ಸೇರ್ನ ಪಂಡ ಆಯನೇ ಕುಟುಂಬನು ಕಾಪುನ ಆಯಗ ಅಡೆಮುಟ್ಟ ಶಕ್ತಿ ನೀರು ಬನ್ಲೆಗ ಆ ಶಕ್ತಿ ಬರ್ಪನ ತತ್ವಗ ಅದಿಪ್ಪು ಈ ಮಾತ ನೆಕ್ ಸ್ವರೂಪ ಕಲ್ಪನೆ ಇತ್ತೆ ಕಾಲೆಗಳ ಮೂರ್ತಿ ಬರ್ಪನ ಅದೇ ಮಾತ ಎಂಚಿನ ಎಂಡೆ ಹಾಗೆ ಮಾತೆಕ್ಕಲು ಇತ್ತೆ ಸ್ವರೂಪ ಕಲ್ಪನೆ ಬತ್ತಂಡತ್ತೆ ಮಲ್ತಂಡತ್ತೆ ಒಂದು ಬತ್ತಿ ಬೊಕ್ಕ ಇನಿ ದಾದಕೇಂಡ ತಿಕ್ಕಿನಲ್ಪ ಈ ವ್ಯವಸ್ಥೆಲು ಅಜತತ್ತೊಂದು ಪೋಂಡ ಅತ್ತಂಡ ಒಂದು ಜಾಸ್ತಿ ಆಂಡ ಎಂಚಿನಂದ ಒಂದು ಗೊಂದಲದ ಸ್ಥಿತಿಗೆ ಬತ್ತಂತಾರೆ ಕಾರಣ ಇರಡಕ್ಕಿಯನ್ನು ದಾದಕೇಂಡ ಆ ಒಂಜಿ ನಿರಾಕಾರ ನಿರ್ಗುಣ ಸ್ವರೂಪಡು
ಮೂಲ ಸತ್ವನು ತತ್ವನ ಆರಾಧನೆ ಮಲ್ತೊಂತಿನಡೆ ಇನಿ ಆ ಸ್ವರೂಪಗೂ ಇಂಚಿತ್ತಿನ ಪುರ ಬತ್ತದಲ್ಲ ಎಂಚ ಗೋಡಿನವು ಇದೊಂದು ಬುಲೆವು ನಿಂತು ಒಂಜಿ ತತ್ವ ಇತ್ತಂಜಿ ಬೆಮ್ಮೆರ್ನ ಪಾರ್ದಾನ ದೆತ್ತೊನ್ಲೆ ಐಟ್ ಕೇಪುಲ ಪನ್ಪುನ ಪು ಮೂಲಾಧಾರ ಚಕ್ರ ಪಿಂಗಾರ ಪನ್ಪುನ ಪುರ್ಪ ಅವು ಪುವತ್ತು ಪುರ್ಪ ಅವು ಪುರ್ಪ ದಯಪಂಡ ಐಟ್ ಸುಮಾರು ಬಿತ್ತುಂಡು ಅಲ್ಲ ಒಂಜಿ ಪಿಂಗಾರದ ಒಲೈಡು ಎಲ್ಲ ಬಜ್ಜೆ ಮಿನಿ ಆಂಡ ಐಟ್ ಆತು ಬಿತ್ತುಂಡು ಒಂಜತ್ತವು ಅಂಚ ಮುಲು ಇದು ಈ ಪಿಂಗಾರ ಬರ್ಣ ಇಡೀ ಲಿಂಗ ಶರೀರ ಗೊತ್ತು ನಾವು ಪಿಂಗಾರ ಬರ್ಣ ಪೂರ್ಪ ಸ್ವಾಧಿಷ್ಠಾನ ಚಕ್ರದ ಕಂಟ್ರೋಲ್ ಮೂಲಾಧಾರ ಚಕ್ರಗೂ ಕೇಪಲಪು ಅಂಚನೆ ಮಣಿಪುರ ಚಕ್ರಗೂ ಕೇದಗೆ ಅನಾಥ ಚಕ್ರಗೂ ಮಲ್ಲಿಗೆ ವಿಶುದ್ಧಿ ಚಕ್ರಗೂ ಮುಗುರು ಪೈಯೆ ಬಂದೆಂಚಿನ ಬರ್ಪುಂಡು ಸೊ ಇಂದು ಓನ್ ಪಂಡಿನಿ ಇಂದು ಇದೇ ಚಕ್ರಗಳನ್ನು ಪಂಡಿನಿ ಇದು ಎಲ್ಲ ಈ ರವೇ ಪೂನು ದೇವರಿಗೆ ಸಮರ್ಪಣೆ ಮಲ್ಪುಂಡ ಇದೇ ತೋಜುಂಡ ಅವು ಕೆಂಪು ಕಲ್ಲರ್ದ ಕೇಪಲು ನಾಲ್ ದಳಪುರ ತೋಜುಂಡ ತೂಯಿನಿಯರು ಈರೆತ್ತ ಈರ್ ತೂನಗನೆ ಅವು ಇರ್ನ ಮೂಲಾಧಾರ ಚಕ್ರನೇ ತೂಪುಂಡು ಇರ್ನ ಮೂಲನೇ ತೂಪುಂಡು ಆಮೇಲೆ ಕೇಪುಲ ಪಾಂಡಿ ಸಾತಿಗೆ ಇರ್ನ ಇಡೀ ವ್ಯವಸ್ಥೆ ಇರ್ನ ಮೂಲಾಧಾರವನ್ನು ತೂಡು ಅಪ್ಪ ಇಂಚ ತೂಯಿ ಸಾತಿಗೆ ನಾನು ಅಲ್ಪಡ್ದು ದಾದಪುರ ಸೃಷ್ಟಿ ಆಪುಂಡು ಆಯ್ತು ಆಕಾರ ಎಂಚಿನ ರೂಪ ಎಂಚಿನ ಸ್ವರೂಪ ಎಂಚಿನ ಗುಣ ಎಂಚಿನ ಅವು ದಾದಕ್ಕೇನುಂಡು ಅವೇನು ಪೂರ ಮುಗುಲು ಕೊರಿಯಾರೆ ಶುರು ಮಲ್ತೀರಿ ಬಾರಿ ಪೊರ್ಲುಡು ಯಾನೊಂದಿನ ಇಡೇಗೆ ಕನ ತುಂತಾಯಿಂದ ಒಂದು ಯಜ್ಞ ನಮ್ಮ ದುಂಬುಕೊನ ಬೋಡತ್ತೆ ನನ್ನದು ಯಜ್ಞ ಮುಲ್ತಿರ್ದು ಶುರುವಾಪು ಪಂಡ ಈತ ಈರುಗೊರಪನ ಕೇಪಲ ಬುರ್ಪದಾದಿಪ್ಪು ಅತ್ತನ ದೈವಾರಾಧನೆಡು ನಂಗೆ ಮೂಲ ಸಂದಿಡಿ ತಿಕ್ಕು ನಂಚಿತ್ತಿನ ಅಧಿಕಾರಿ ಪಣ್ಪುನ ಬಿದೆ ಕದಿಕೆ ಪಣ್ಪುನ ಪುಲ್ಲು ಮನೋಲಿ ಪಣ್ಪುನ ಇಂಚಿತ್ತಿನ ವಿಭಾಗಗಳಿಗೆ ಬಂದಾಗ ಒಂದು ಪೂರ ಆದಿದಾದ ಪಣಪನ ದುಂಬುದ ಯಜ್ಞಡು ನಮ್ಮ ಮಾತಪೋದು ತುಯರಂಡು ನೆಟ್ ಏತು ಸತ್ಯ ಪಣಪನ ಹಿಡಿದು ಏತ ಸತ್ವ ಪಣಪನವೆನ ದೆತ್ತನುಡು ಪಣಪನ ದೆತ್ತನುಡು ಪಣಪನ ವಿಚಾರಡು ವಿಚಾರನ ಪಂಡೊಂದು ಬಾರಿ ವಿಶೇಷವಾದ ಇನ್ನಿತ ಕಾರ್ಯಕ್ರಮಡು ನಮ್ಮ ಬೆತೆ ಬೇತೆ ರೀತಿ ಎಲ್ವೇರ ಸಿರಿಕುಲ್ನಾದಿಪ್ಪು ಅತ್ತಂಡ ಬೆರ್ಮೆರಾದಿಪ್ಪು ಲೆಕ್ಕೇಸರಿ ಆದಿಪ್ಪು ಈ ಪೂರ ನಮ್ಮ ಮೂರ್ತ ರೂಪಡು ಪಂಡ ಜೋಗ ರೂಪಡು ತೂಪನ ಸತ್ಯೊಳ್ನ ಮೂರ ತತ್ವ ರೂಪಡು ತೂಪನಂಚಿತ್ತನ ಪ್ರಯತ್ನ ನಮ್ಮಲ್ತ ನಂಗೆ ಮಾತೆರೆಗಳ ಬಾರಿ ವಿಶೇಷವಾದ ಅರವಿಂದನ್ನೇ ಬಾರಿ ಮಲ್ಲ ಮಟ್ಟದ ಮಾಹಿತಿ ಕೊರಂದು ಬತ್ತೇರು ಆಯಿನಾತೊಂದಿನ ಗ್ರಾಹ್ಯ ಮಲ್ಪುನಂಚಿತ್ತಿನ ಮನಸ್ಥಿತಿಗೆ ನಮ್ಮ ದಿನೋಡ್ ದಿನ ಪೋಕ ಪಣಪನ ಪಾತೆರ ಪಂಡದೆ ನಮಕ್ ಬಾರಿ ಪೊರ್ಲುಡು ಈತನೇಟ ವಿಸ್ತಾರವಾದ ತೆರಿಪಾಯನಂಚಿತ್ತಿನ ಅರವಿಂದನ್ನಗೆ ಕುಡರ ಸಮಸ್ತ ವೀಕ್ಷಕ ಬಂಧುಗಳ ವತಿರ್ದು ಇರ ಕುಡರ ಸೊಲ್ಮೆ ಸಂದೇತ ಮಲ್ತೊಂದ್ರೆ